This man is here. Helper board namme ruler. Click board itna comment maltu bandle. Contact Bus pay battery gere sugarette nearby place mata camera fitting. Hi guys, welcome to D2 Film Society. Enchal orpurukla 7 days challenge the second long idu. ಇತ್ತೆ ನಮ್ಮ ಓಲ್ ಬಂದಿಲ್ಲ ಇತ್ತೆ ಮೂಲೆ ಕುಲonna ಅಪ್ಪು ಸೆಟ್ಟಿಂಗ್ ಇತ್ತೆ ನಮ್ಮ ಓಲಾ ಪೈರೆ ಪ್ಲಾನ್ ಮಲ್ದಿರ್ ಮುಕ್ಕುಲು ಇನ್ನೊಂದು ಕಾಲ್ ಮಲ್ತಲೇ ಇದ್ದೇರು ಅಂಚ ಇತ್ತೆ ಲಾಗ್ ಮಲ್ತೊಂದಿಲ್ಲೆ ತುಲೆ ಗೈಸ್ ಗಾಡಿ ದೆಕ್ಕನ ಎಂಚ ಆತಂತುಡೆ ಮರಿಯಲಡಿ ಇಂಚನೆ ಗಾಡಿ ದೆಕ್ಕಂದಲ ಒಂಜಿ ರೆಡ್ ರೌಂಡ್ ಪೌಂಡಲ ಕೆಸರಡಿ ಇಂಚನೆ ಹಾಕೊಂಡು ತೂಲ್ ಕೆಸರು ಕೆಸರು ಈ ಫಾಗ್ ಲೈಟ್ ದಯಾನ್ ವಿಡಿಯೋ ಪೂರ ಏನೋ ಲಾಗಡ್ ಉಂಡು ಏರ್ ಮಾತ್ರ ತೂತರು ಗೊತ್ತಿಜ್ಜಿ ಸ್ಪ್ಲೆಂಡರ್ ದಯತುಲೆ ಸ್ಪ್ಲೆಂಡರ್ ವಿದೌಟ್ ಮಾಡಿಫೈಡ್ ಸ್ಪ್ಲೆಂಡರ್ ಈ ಅಕೌಂಟ್ ಗೊತ್ತುತ್ತಾರಗೆ ದಿಸ್ ಮ್ಯಾನ್ ಈಸ್ ಹಿಯರ್ ಅಯ್ಯನೇ ಬೇತುಲೆ ನಮಕ್ ಮಾತ ಬೊಂಡ ಕೆತ್ತಿದ್ದು ಗೊತ್ತಿನ ಕುಲ್ಲು ಮಾರ ಅಂದಂದು ನಿಕ್ಲಿಗೆ ಕ್ಯಾಮರಾ ಫಿಟ್ಟಿಂಗ್ ದ ಮಾತ ಜನ ಬಡಿತನ ನಮ್ಮದ ಜನ ಉಂಡು ತುಲೆ ನಿಕ್ಲಿಗೆ ಜನ ಬೋಡಿತನ ಕಮೆಂಟ್ ಮಲ್ತು ಬಂದ್ಲೆ ಮೇರೆಗೆ ಡೈರೆಕ್ಟ್ ಮೆಸೇಜ್ ಮಾಡ್ತಾರೆ ಐಡಿ ಸೆಂಡ್ ಮಾಡ್ತೇವೆ ಇದು ಕ್ಯಾಮರಾ ಉಂಡದಿ ವೈರ್ಲೆಸ್ ವೈಫೈ ಕ್ಯಾಮರಾ ಅದನ್ನು ಮುಕ್ಕಲು ಕನೆಕ್ಟ್ ಮಾಡ್ತಂದು ಇಲ್ಲೇ ಹೆಲ್ಪರ್ ಬೋರ್ಡ್ ನಮ್ಮ ರೂಲರ್ ಹೆಲ್ಪರ್ ಆರ್ ಮೇನ್ ಕ್ಯಾಮರಾದ ಮೇರುಳ್ಳಿ ಆಯ್ತಾ ಮೇನ್ ಕ್ಯಾಮರಾದ ಮೇರು ನಿಕ್ಲಿಗೆ ಬೋರ್ಡ್ ಇತ್ತಂದ ಕಮೆಂಟ್ ಮಲ್ತು ಬಂಡ್ಲೆ ಕಾಂಟ್ಯಾಕ್ಟ್ ಮಲ್ಪಲೆ ಮಲ್ಪೆರೆ ಬೊಕ್ಕ ಐಡಿ ಸೆಂಡ್ ಮಲ್ಪ ಐಡಿ ಏನದೇ ಈ ಕ್ಯಾಮರಾಗ ಲೈಟ್ ಎಲ್ಲ ಉಂಡು ಸೆನ್ಸರ್ ಉಂಡು ಡುವಲ್ ಕ್ಯಾಮರಾ ಮತ್ತೊಂದು ತಿರ್ತೊಂದು ಮತ್ತೆ ನಮ್ಮ ಮೇನ್ ಆದ ಪ್ಲ್ಯಾನ್ ಮಾಡ್ತೀನಿ ಶಾಪಿಂಗ್ ಬಂದು ಬಚ್ಬೇಕು ಶಾಪಿಂಗ್ ಪೈರ್ ಅಂತ ಪ್ಲ್ಯಾನ್ ಮಾಡ್ತೀನಿ ಕ್ಯಾನ್ಸಲ್ ಆದ ನೆಟೆ ಸಿ ಸಿ ಕ್ಯಾಮರಾ ಕನೆಕ್ಟ್ ಮಾಡ್ತೊಂದಿಲ್ಲ ಸಿ ಸಿ ಕ್ಯಾಮರಾದ ಮೇನ್ ನೆಟೆ ಉಳ್ಳೇರು ದಾಯಿ ಕ್ಯಾನ್ಸಲ್ ಆಗಿ ಬಂದ ಜೋರು ಗಾಳಿ ಬರ್ತಾರೆ ಅಂಚ ಕ್ಯಾನ್ಸಲ್ ಲೈಕ್ ಮಾಡ್ಪ್ಲೇ ಶೇರ್ ಮಾಡ್ಪ್ಲೇ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೇ ಕ್ಯಾಮರಾ ಫಿಕ್ಸಿಂಗ್ ಮಾತ್ರ ಇತ್ತಂದ ಡೈರೆಕ್ಟ್ ಪರಂ ಪಡಿ ಬಸ್ ಬೇಗಲ ಬರ್ಬೇರು ಎಡಪದ ಗನ್ನೂರಿ ಬಸ್ ಪೇ ಬಟ್ರೆಗೆರೆ ಸುಗರಟ್ಟೆ ನಿಯರ್ ಬೈ ಪ್ಲೇಸ್ ಮಾತ ಕ್ಯಾಮರಾ ಫಿಟ್ಟಿಂಗ್ ಇಂದು ಪೊಕ್ಕಡಿದಲ್ಲ ಬಂದ್ಪುನತ್ತು ಮೇರೆ ಪನಿ ಅವರ ಮತ್ತೆ ಬೇಲೆಡೆ ಅಂಚನೆ ಕ್ಯಾಮರಾದ ಬ್ಯಾಕ್ಗ್ರೌಂಡ್ ಉಂಟು ವಿಡಿಯೋಗ್ರಾಫರ್ ಸುರುತ ವಿಡಿಯೋಗ್ರಾಫರ್ ಕೆಲವರು ವಿಡಿಯೋಗ್ರಾಫರ್ ಒಂದು ತಿಂತಿದೆ ಈ ಲಾಗ್ ನೆಟೆ ನೈನ್ ಮಲ್ಪೆ ಮಿನಿ ಲಾಗ್ ಇದು ಲಾಂಗ್ ಲಾಗ್ ದಲಾತೆ ಈ ಮಿನಿ ಲಾಗ್ ನೆಟೆ ನೈನ್ ಮಲ್ಪನ ಟೈಮ್ ಮತ್ತೆ ಇಷ್ಟ ಲೈಕ್ ಮಾಡ್ಕೊಳ್ಳಿ ಶೇರ್ ಮಾಡ್ಕೊಳ್ಳಿ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಅಂಚನೆ